ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಒಂದು ದೀಪಾವಳಿ ಪರ್ಬದ ನೆಕ್ಸ್ಟ್ ಡೇ ತುಲೆಗೆ ಪಿರಾವ್ದು ಪೂರ ತೋಜುನ ಅಂಚನೆ ಫ್ರೆಶ್ ಆದುಂಡು ಎನ್ನ ಬೇಲೆ ಆಲ್ಮೋಸ್ಟ್ ಆಂಡ್ ಪಂಡ ಓ ಬೇಲೆ ಗೊತ್ತುಂಡೆ. ನಮ್ಮ ಡೈಲಿ ಮನ್ಫಾತೆ ಅವರೊಟ್ಟಿ ನನ್ನಲ ಓಲ ಸ್ಟಾರ್ಟ್ ಆತಜಿ ಅಟೀಲ ಆತಜಿ ದಾದ ಮಾತ ನಮ್ಮ ದಿನಾ ಮಲ್ಫೆ ತುಲೆಯನು ಅವು ನನ್ನಲ ಓ ಬೇಲೆಲ್ಲ ಆತಜಿ. ಬಟ್ ಎಕ್ಸ್ಟ್ರಾ ಇತ್ತಿನ ಬೇಲೆ ಕಂಪ್ಲೀಟ್ ಫಿನಿಶ್ ಆಂಡ್ ಪಂಡ ಮಸ್ತ್ ದೀಪಲಿನ ಪೂರ ದೆಕ್ಕೊಡಾಪುಂಡು ಕೊಡೆ ಪೂಜೆಗೆ ದೀತಿನ ದೀಪಲು ಅಲ್ಲೇ ಅವಳು ಪೂರ ದೆಕ್ಕು ದೀತೆ ಟೈಮಿಂಗ್ ಹೋಲ್ಡ್. ಕ್ಯಾನ್ ಯು ಸಿ ದ್ಯಾಟ್? ಅವು ಪೂರ ದೆಕ್ಕದಾಂಡು ಬೊಕ್ಕ ಮೂಲು ಪ್ರತಿಷ್ಠಾಪನೆ ಮಲ್ತದಿನ ಕಳಶ ಪ್ರತಿಷ್ಠಾಪನೆ ಮಲ್ತದಿನ ಜಾಗ ಪೂರ ಕ್ಲೀನ್ ಆಂಡು ಅವು ಪೂರ ಕಳಶ ಪೂರ ದೆತ್ತದಾಂಡು ಅವೇನು ಪೂರ ದೆಕ್ಕದಾಂಡು ಕಳಶನ್ ಪೂರ ಫ್ರೂಟ್ಸ್ ಪೂರ ಓ ಅಲ್ಪ ಕಾರ್ನರ್ಡ್ ದೀತೆ ಟೇಬಲ್ದ ಕ್ಲೋಸ್ ಮಲ್ತ ದೀತೆ ಅವು ಪೂರ ಫ್ರೂಟ್ಸ್ ಅವು ಪೂರ ದೀತೆ ಸ್ವೀಟ್ಸ್ ಪೂರ ಓಲೋಲ್ ದಿವೋಡು ಅವು ಪೂರ ದೀತೆ ಒವ್ವೋ ಜಾಗಡ್ ಒವ್ವೋ ದಿವೋಡು ಅವು ಪೂರ ದೀತೆ ದೀಪಲ್ ಪೂರ ಒಂಚೂರು ಚಂಡಿ ಉಂಡು ಅವು ಪೂರ ನುಂಗಿ ಬೊಕ್ಕ ಆಯ್ತಾಯ್ತ ಜಾಗಡ್ ದಿವೋಡು ಬೊಕ್ಕ ದೀಪಲಿನ ಪೂರ ದೆಕ್ಕದು ಮಣ್ಣದ ದೀಪಲಿನ ಪೂರ ದೆಕ್ಕದು ದೊಂಬುಡು ದೀತೆ ಗಾಡಿ ದೊಮ್ಮಿತ್ತು ತಿರ್ತದಿಂದ ಖುಷಿ ಬಾಯ್ಡ್ ಪತ್ತೊಂದು ತಿರ್ಕೊಂಡು ಹೈಗೋಸ್ಕರ ಅವನು ಉಂಗಿ ಬೊಕ್ಕ ಆಯ್ತಾಯ್ತ ಡಬ್ಬೆ ಜಿಂಜಾವಡು. ಸೊ ಅಂಚ ಒಂದು ಎಕ್ಸ್ಟ್ರಾ ಬೇಲೆ ಐತೆ ಅವು ಪೂರ ಕಂಪ್ಲೀಟ್ ಫಿನಿಶ್ ಆಂಡು 11 o'clock 5 minutes ಉಂಡು ನನ ಇತ್ತೆ ಅಟಿಲ ಅವಡು ಬಾಕಿದ ಪೂರ ಇನ್ನ ದಿನನಿತ್ಯದ ದಾದ ಮಾತ ಕೆಲಸ ಉಂಡು ಅವು ಮಲ್ಪೊಡು ಆಯ್ತಾ ಇಡೇಟು ಇನಿ ಕಾಂಡೆ ಒಂಜಿ ಕಮ್ಯುನಿಟಿ ಪೋಸ್ಟ್ ವಿಡಿಯೋ ಪಾಡ್ವೆ 5 ಗಂಟೆಗನ್ ಪಂತೆ ಆಯ್ತಾ ಎಡಿಟಿಂಗ್ ಕೆಲಸ ಅವಡು ನನ್ನ ರಾತುಜಿ ನೇತನ ಮಧ್ಯ ಅವಲ ಮಲ್ಪುವೆಯನ್ ಬೊಕ್ಕ ತನಿಷಿಗೆ 2 weeks ದಿಂಚ ಸರಿಯಾದ ಓದಪಾರೇನೆ ಆತಜಿ ಹೆಂಗೆ ಹೆಡ್ಡೇಕ್ ಅವು ಪೂರ ಪ್ರಾಬ್ಲಮ್ ಇತ್ತು ಅವು ಪೂರ ಸರಿಯಾಂಡು ಇನಿ ಆಗಿ ಓದೋರೆಲ್ಲ ಉಂಟು. ಸೊ ಹ್ಯಾವ್ ಲಾಟ್ ಆಫ್ ವರ್ಕ್ ಎನರ್ಜಿ ಇತ್ತುಂಡ ಎಂಕಲ್ನ ಹೆಲ್ತ್ ಸರಿ ಇತ್ತುಂಡ ಎಂಕಂತೂ ಸ್ಪೆಷಲಿ ಎನರ್ಜಿ ಆ್ಯಂಡ್ ಹೆಲ್ತ್ ಬೆಟರ್ ಪಡ ಸರಿಯಾದ ಇತ್ತುಂಡ ಇತರೆ ಬೇನೆ ಅವು ಬೇನೆ ಶೀತ ಗೀತ ಜ್ವರ ಗಿರೋ ಪೂರ ದಾಲೊಪ್ಪರೆ ಬಲ್ಲಿ ಯಾನ್ ಹೆಲ್ದಿ ಆದಿತ್ತನ ಇನ್ನು ಕೆಲಸಕ್ಕೆ ಯಾನ್ ದಾಲ ಬೇಜಾರು ಮಲ್ತೊನುಂಚಿ ಯಾನ್ ಮಲ್ತೊಂದುಪ್ಪೆ. ಬಟ್ ದಾದನ ಒಂಚೂರು ಹೆಡೇಕ್ ಅವು ಪೂರದ ಸ್ಟಮಕ್ ಅಪ್ಸೆಟ್ ಅಂಚ ಪೂರ ಆಂಡು ಕೆಲಸ ಮಲ್ಪರೆ ಒಂಚೂರು ಥರ ಆಪುಂಡು ನಮಗೆ ಮೂಡ್ ಉಪ್ಪು ಜೊತೆ. ಸೊ ಇನ್ನು ಎನರ್ಜೆಟಿಕ್ ಅದು ಉಳ್ಳೆ. ಸೊ ಐ ಡೂ ಆಲ್ ದ್ಯಾಟ್. ಕಾಣೆದ ಕ್ಲೀನಿಂಗ್ದ ಬೆಲೆ ನಿಕಲೆಗೆ ಫಾಸ್ಟ್ ಮೋಷನ್ ಡೇ ತೊಚ್ಪಾಗ ನೆನೆ ಬೊಕ್ಕ ಬೊರ್ಚಿ ಬೋರ್ ಆವು ನಿಕಲೆಗೆ ಅಂದ ಐ ಥಾಟ್ ಸೊ ಏನಾತೆಗೆ ಅನ್ ಕ್ಲೀನ್ ಮಲ್ತೆ. ಸೊ ನಿಕಲೆಗೆ ಒಂಚೂರು ಅಪ್ಡೇಟ್ ಕೊರಿಯೆ. ಸೊ ಏನಿದ ವೀಡಿಯೋ ಶುರು ಆತಂಡು ಕೀಪ್ ವಾಚಿಂಗ್. ಒಂದು ನೆಕ್ಸ್ಟ್ ಡೇ ದೀಪಲೇನು ಮಾತ ದೆಕ್ಕದಿತ್ತೈತೆ ಅವೇನು ಆನಿ ಎಂಕ್ ದೆದ್ದಿವರೆ ಒಂಚೂರು ಉದಾಸೀನ ಆಂಡ ಈಗೋಸ್ಕರ ನೆಕ್ಸ್ಟ್ ಡೇ ಕಾಣೆ ಲಕ್ಕದು ಇತ್ತೆ ಆನು ಪೂರ ಡಬ್ಬೆಟ್ ಪಾಡ್ದು ಜಿಂಜಾದಿ ಒಂದುಲೆ ನನ ಈ ದೀಪಲೆಗೆ 1 ವರ್ಷ ದಾಲ ಬೇಲೇಜ್ ರೆಸ್ದೆ ತೊನ್ನ ಮಾತ್ರ ನನ್ನದಾದ ಇತ್ತನಲ್ಲ ನೆಕ್ಸ್ಟ್ ಇಯರ್ ದೀಪಾವಳಿಗೆ ಓಪನ್ ಆಪನು. ದಿಸ್ ಈಸ್ ಆನ್ ಸಂಡೇ ಪಣ ನಿಕ್ಕುಲ್ ಇನಿ ವಿಡಿಯೋ ತೂವಂದಿತ್ತಾಡ ಒಂದು ಇನಿತಾನೆ ವಿಡಿಯೋ ಸಂಡೇದ ರಡ್ಡು ಮದ್ಮೆಗೆ ಪೋರ ಇತ್ತು ನಾವೇ. ಸೊ ಅಂಚ ಅದು ಬೈದೆ ಒಂದು ಯಾನ್ ಅಟೆಂಡ್ ಆವೊಂದು ಪುನಃ ಫಸ್ಟ್ ಮ್ಯಾರೇಜ್. ಒಂಜಿ ಮದ್ಮೆ ಅಟೆಂಡ್ ಆಯ್ನಿ ಅವಲೇ ವನಸ್ ಮಲ್ತೀನಿ ಬೊಕ್ಕ ಸೀದಾ ಎಂಕುಲ್ ಇಡೇ ಬತ್ತೀನಿ ಒಂದು ಮದ್ಮೆ ಎತ್ತೀನಿ ಮಿಲಗ್ರೆ ಸಾಲಿಡ್ ಅಲ್ಪನೇ ವನಸ್ ಆದಿತ್ತುನತೆ ಅಂಚ ಅದು ದಾಲ ಟೆನ್ಷನ್ ಇತ್ತುಜಿ ಸೀದಾ ಪೋಯ್ನಿ ವಿಶ್ ಮಲ್ತೀನಿ ಮೋನೆ ತುಚ್ಪಾಯ್ನಿ ಸೀದಾ ಇಲ್ಲಕ್ ಬತ್ತೀನಿ. ಎರಡೆರಡು ಮದುವೆ ಮುಗಿಸ್ಕೊಂಡು ಬಂದು ವಾಪಸ್ ಮನೆಗೆ ಬಂದಿದ್ದಾಯ್ತು. ಏನು ಎರಡೆರಡು ಮದುವೆ ಮುಗಿಸಿ ವಾಪಸ್ ಮನೆಗೆ ಬಂದಿದ್ದಾಯ್ತು. ತುಂಬ ಸಾಕಾಗೋಗ್ಬಿಟ್ಟಿದೆ. ಬಟ್ ಆದ್ರೂ ನನಗೆ ಎಷ್ಟೇ ಟಯರ್ಡ್ ಆಗಿದ್ರು ನನಗೆ ನಿಮ್ಮ ಹತ್ರ ತೋರಿಸೋದಕ್ಕೆ ಸಾಧ್ಯ ಇಲ್ಲ. ಹಾಗಾಗಿ ಯಾರೇ ಆದರೂ ಅಷ್ಟೇ ವಿಡಿಯೋ ಮಾಡುವಾಗ ಏನಂತಂದರೆ ಅವ್ರಿಗೆ ಎಷ್ಟೇ ಸುಸ್ತಾಗಿರಲಿ ಎಷ್ಟೇ ಬೇಜಾರಾಗಿರಲಿ ಇಲ್ಲೇ ವಿಡಿಯೋ ಮಾಡ್ತಿದ್ದಾರೆ ಅಂದರೆ ಅಲ್ಲೇ ಪಕ್ಕದಲ್ಲಿ ನಿಂತ್ಕೊಂಡು ಯಾರೋ ಒಬ್ಬರು ಏನೋ ಒಂದು ಹಂಗಿಸ್ತಾ ಇರಲಿ ಏನೋ ಒಂದು ಹರ್ಟ್ ಮಾಡ್ತಾ ಇರಲಿ ಅದನ್ನು ಯಾವುದನ್ನು ತೋರಿಸ್ದೆ ಕ್ಯಾಮ್ರಾ ಮುಂದೆ ಅವರು ಎಲ್ಲ ಮರೆತು ಎನರ್ಜಿ ಕೊಟ್ಟು ಖುಷಿಯಿಂದ ವಿಡಿಯೋದಲ್ಲಿ ಮಾತಾಡ್ತಾರೆ. ಯಾಕೆ ಕನ್ನಡದಲ್ಲಿ ಮಾತಾಡ್ತಿದ್ದೀರಾ ಅಂತ ಕೇಳಿದ್ರೆ ದಾಯಪಣೆ ನಾನು ಬಿಗ್ ಬಾಸ್ ತುನಾಗ ಏಪಲ್ಲ ಬಿಗ್ ಬಾಸ್ ಬರೋದು ಉಂಡತ್ತೆ ಬಿಗ್ ಬಾಸ್ ಮಿಸ್ ಮಲ್ಪಂದೆ ತಗೊಂಡುಪ್ಪೆ. ಸೊ ಅಪ್ಪಾಗ ಹೆಂಗೆ ಮಕ್ಕಳು ಮಾತೆಲ್ಲ ಪಾತಿರೋದು ಉಪ್ಪನಾಗೆ ಹೆಂಗೆ ಜೋರು ಆಸೆ ಹಾಕೊಂಡು ಐ ವಾಂಟ್ ಸಮ್ ಒನ್ ಟು ಟಾಕ್ ಲೈಕ್ ದಿಸ್ ಹೆಂಗೆ ಕೇರಾಂಡಲ್ಲ ಹೆಂಚಿನಕುಲ್ ಬೋಡು ಕನ್ನಡ ಪಾತಿರ್ನಕುಲ್ ನೋಟುಕುಲ್ಲು ಕನ್ನಡ ಪಟ್ಟಂಗ ಹಾಕೊಡು ಪಾತಿರೋಡು ಫ್ರೆಂಡ್ಲಿ ಅದು ಒಂದು ಪೂರ ಮಸ್ತ್ ಆಸೆ ಒಂದಿಪ್ಪುಂಡು. ಸೊ ಅಂಚ ಅದು ಅವು ಆಸೆನ ಈ ವಿಡಿಯೋದ ಮುಖಾಂತರ ನಿಕ್ಕಲ್ ನೋಟುಕುಲ್ ಒಂದು ಏನು ಆಸೆ ಅಂತ ಅದು ಒಂದು ಪೇರು ನೆರವೇರಿ ಸಾಯನು. ಬಿಗ್ ಬಾಸ್ ಸೂಪರ್ ಅನಿಕುಲು ಪಲ್ಲೆ ವೇಟ್ ಐಡ್ ದುಂಬು ಪಿಂಕ್ ಕಲರ್ದ ಸ್ಯಾರಿ ಪಾಡ್ದೀನಿ ನಾನು ಸೀರೆ ಇನಿ ಪಾಡ್ದೀನಿ ನಾನು ಅವು ಸೀರೆ ಗೊತ್ತು ನಾವು ಬೆಲ್ಟ್ ಪಾಡ್ದಿತ್ತೆ ಗ್ರೀನ್ ಕಲರ್ದ ಅವು ಸೀರೆ ನಿಕ್ಕುಲ್ ತೂತಾರೆ ಶಾರ್ಟ್ಸ್ ಮಲ್ದಿತ್ತೆ ಐಟ್ ಬೊಕ್ಕ ಎನ್ನ ಚಾನಲ್ಡು 16K ವ್ಯೂಸ್ ಆತಿನ ಒಂಜಿ ಫಸ್ಟ್ ಬೊಕ್ಕ ಲಾಸ್ಟ್ ವಿಡಿಯೋ ಒಂದೇ ಪನೋಲಿ ಅವೇ ವಿಡಿಯೋ ಮ್ಯಾರೇಜ್ ವ್ಲಾಗ್ ಐಟ್ ಪಾಡ್ತಿತ್ತೈತೆ ಅವೇ ಸ್ಯಾರಿ ಅವು ಆಯ್ ಬುಕ್ಕ ಇನ್ನೇ ಸೆಕೆಂಡ್ ಟೈಮ್ ತುಟ್ಟೊಂದು ಉಪ್ಪನೈತೆ ಅಲ್ಪ ದೀತೆ ಅಲ್ಪ ಪಣ ಇಂಚೆನೆ ಪಾಡ್ತಿತ್ತೆ ನಾನು ಏನು ಪ್ಲ್ಯಾನ್ ಮಂತಂದಿಲ್ಲ ಒಂಜಿ ವಾಶ್ ಕೊರ್ದು ಇಸಿರಿ ಪೂರ ಪಾಡ್ದುಲ್ಲ ಇದೀಕ ಅಂದು ಅಂತೂ ಸಾಕಾತದ ಗೊತ್ತುಂಡೆ
ಮಸ್ತ್ ಸಾಕಾತಂಡು ಓಕೆ ನಾನು ಬಿಗ್ ಬಾಸ್ದ ಬಗ್ಗೆ ಪನ್ಪೆ ಬಿಗ್ ಬಾಸ್ ಏನು ಮಾತು ತೂಪರ್ ಈ ಸಲ ಬಿಗ್ ಬಾಸ್ ತೂನಾಗ ನಿಗಳಿಗೆ ಎಂಚ ಫೀಲಿಂಗ್ ಉಂಡು ಪಂಡ ಈತು ಸೀಸನ್ಸ್ ತೂಯಿನೆಕ್ಲ ಈ ಸೀಸನ್ಗ್ಲ ಎಂಕ ಫೀಲ್ ಆಪುಂಡು ಮಸ್ತ್ ಡಿಫ್ರೆಂಟ್ ಉಂಡು ಮಸ್ತ್ ಲಡಾಯ್ದ ಸೀಸನ್ ಒಂದು ಸ್ಟಾರ್ಟಿಂಗೇ ಲಡಾಯಿ ಶುರು ಆತು ನಿತ್ತು ಒಂಚೂರು ಕಡಿಮೆ ಆತುಂಡು ಪಂಡ ಒಂಚೂರು ಆತು ಮಸ್ತ್ ಒಂಚೂರ ಇತ್ತೆ ಇಂಕ ಏತು ಟೆನ್ಷನ್ ಆವೊಂದಿತ್ತು ಪಂಡ ಮುಕುಲ್ ಲಡಾಯಿ ಮಲ್ಪುನಾಗ ಯಪ್ಪ ಇತ್ತೆ ಹಾಕೊಂಡ್ ಮೇರದ ಅದನ್ನ ಮುಕುಲ್ ಲಡಾಯಿ ಉಂದಾಯ್ ಕೂಡಲೇ ಎಂಕ ಆಂಗ್ಸೈಟಿ ಫೀಲ್ ಆವೊಂದಿತ್ತು ಮೊಕ್ಕಲ್ನ ಶುರು ಮಲ್ತಿರ ಲಡಾಯಿ ಅಂತ ಫೀಲ್ ಆವೊಂದಿತ್ತು ಈತು ಲಡಾಯಿ ಓ ಸೀಸನ್ ಇಡ್ಲ ಅದು ಎಕ್ಸ್ಟ್ರೀಮ್ ಲೆವೆಲ್ಡ್ ಫುಲ್ ಲಡಾಯಿ ಮಲ್ತೊಂದುಲ್ಲೇರು ಆ್ಯಕ್ಚುಲಿ ಇದಾದ ಪಂಡ ಬಿಗ್ ಬಾಸ್ ಡಿಪ್ಪುನ ಕಂಟೆಸ್ಟೆಂಟ್ಸ್ ನಮ್ಮ ಜಡ್ಜ್ ಮಲ್ಪರೆ ಆಪುಜಿ ಪಂಡ ಆಕು ಲಡಾಯಿ ಮಲ್ತೊಂದುಲ್ಲೇರು ಆಕಲಿಗೆ ಗರ್ವ ಬರೋದು ಒಮ್ಮೆ ಮಸ್ತ್ ಕೋಪದಾಯೆ ಮಸ್ತ್ ಲಡಾಯಿ ಮಲ್ಪುನಾಲು ಅಂದ್ ಪೂರ ನಮ್ಮ ಎನ್ನರೆ ಇಜ್ಜಿ ಅವ ಸಿಚುವೇಶನ್ಗೆ ತಕ್ಕ ಅಕುಲ್ ಐತ ಉಲಾಯ್ ಪೋಯ್ಬೇಕು ಅಕಲಿಗೆ ವಿನ್ ಆವಡ್ ಪನ್ಪುನ ಒಂಜುಂದು ಪುಣತೆ ಬೈ ಹಾರ್ಟ್ಲಿ ಅಕುಲ್ ಮಾತೆಲ್ಲ ಎಡ್ಡೆನೆ ಒಪ್ಪೇರು ಇಂಚಾಕುಲ್ ಎರಡೆಲ್ಲ ಪಿದಾಯಿ ಪುನಾಗ ಲಡಾಯಿಲ ಮನ್ಪುಜೇರಿ ಪೂರ ಎಕ್ಲ ಕ್ವೆಶನ್ಲ ಮನ್ಪುಜೇರಿ ಬಟ್ ಅಡೆ ಪೋಯ್ ಬೊಕ್ಕ ಆಕಲಿಗೆ ಸಿಚುವೇಶನ್ ಅಂಚ ಕ್ರಿಯೇಟ್ ಆಪುಂಡು ಲಡಾಯಿ ಮಲ್ಪುಲೆಕ್ಕ ಗರ್ವ ಬರ್ಪೌಂಡು ಬೊಕ್ಕ ಲೋನ್ಲಿ ಫೀಲ್ ಆಪುಂಡು ಏರ್ಲ ಇಲ್ಲದ ಕುಲು ಪುಜೇರಿ ಎಲ್ಲೆಲ್ಲ ವಿಷಯಗಳ ಬುಲ್ಪರೆ ಬರ್ಪುಂಡು ಅಪುರ ಅಲ್ಪ ಪೋಯ್ ಬೊಕ್ಕ ಅಲ್ಪ ಅಂಚಿನ ಒಂಜಿ ಸಿಚುವೇಶನ್ ಬರ್ತದೆ ಅಕುಲ್ ಅಂಚ ಬಿಹೇವ್ ಮಲ್ಪುಂಡು ಬಟ್ ನಿಜವಾದ್ಲೇ ಅನ್ ಪನ್ಪೆ ಅಕುಲ್ ಪಿದಾಯ್ಡ್ ಅಂಚ ಉಪ್ಪುಜೇರಾವೆ ಎಂಕ್ ಅಂಚ ಫೀಲ್ ಆಪುಂಡು ನಿಕಲೆಗೆ ಎಂಚ ಫೀಲ್ ಆಪುಂಡ ಗೊತ್ತುಜಿ ಬೊಕ್ಕ ಓ ಕಂಟೆಸ್ಟೆಂಟ್ಲ ನಮ್ಮ ಜಡ್ಜ್ ಮನ್ಪರೆ ಇಜ್ಜಿ ಈ ವಾರ ಒಂಜಿ ಥರ ಐತನ ನೆಕ್ಸ್ಟ್ ವೀಕ್ ಅಕುಲ್ ಬೇತೆನೆ ಒಪ್ಪೇರು ಎಂಕ್ ರೀಸೆಂಟ್ ಅದು ವಿನಯ್ನ ತುಣ ಮಸ್ತ್ ಗರ್ವ ಬರೋದಿತ್ತು ಇವೆ ಏತು ಮಾರೆಯ ಕಿರಿಕಿರಿ ಮಲ್ಪೆ ಅಂದು ಪೂರೆಕ್ಲ ಲಡಾಯಿ ಮನ್ಪೆ ರೇಸ್ ಆಪೆ ಅಂದು ಬಟ್ ಈ ವಾರ ಇಂಕ ನಮಿತ್ ಒಪಿನಿಯನೇ ಚೇಂಜ್ ಆಂಡ್ ಸಂಗೀತ ನಮಿತ್ ಲಾಸ್ಟ್ ವೀಕ್ ಓಕೆ ಶೀಸ್ ಬೆಸ್ಟ್ ಅಂದ್ ಒಪಿನಿಯನ್ ಇತ್ತು ಈ ವಾರ ಮೂಲು ಒಂಜಿ ಥರ ಜೆಲಸಿ ಫೀಲಿಂಗ್ ದಾಲ ಒಂದು ಈ ವೀಕೆನ್ನ ಒಪಿನಿಯನ್ ಉಂಟು ಸೊ ನೆಕ್ಸ್ಟ್ ವೀಕ್ ಪಿರೋ ಚೇಂಜ್ ಆಪುಂಡು ನಮಕ್ ವೀಕ್ ಒರಿಯರ ನಮಿತ್ತು ಒಂಜೊಂಜು ಥರ ಒಪಿನಿಯನ್ ಬರೋನ್ ಪೋಪುಂಡು ಅಂಚ ನಮ್ಮ ಐಕೆ ಯಾನ್ ಎನ್ನದೇ ದಾದ ಪಂಡ ನಾನು ಏರೆಲ್ಲ ಜಡ್ಜ್ ಮನ್ಪರೆ ಬಲ್ಲಿದಾಯ್ ಪಂಡ ಅಕ್ಕಲ್ನ ಬಿಹೇವಿಯರ್ ತೂದು ನಮ್ಮ ಹೊರಾನೆ ಅಕುಲ್ ಅಂಚ ಅಂದ್ ಎನ್ನರೆ ಬಲ್ಲಿ ಎವ್ರಿ ವೀಕ್ ಅಕುಲ್ ಡಿಫ್ರೆಂಟ್ ಆದು ಪೇರೆ ಎವ್ರಿ ವೀಕ್ ಎಂಕಲ್ನ ಒಪಿನಿಯನ್ ಚೇಂಜ್ ಆಪುಂಡು ಅಂದೆ ಎಂಕ್ ಫೀಲ್ ಆಪುಂಡು ನಿಕಲೆಗೆ ಎಂಚ ಫೀಲ್ ಆಪುಂಡ ಗೊತ್ತುಜಿ ನಿಕುಲ ಪಲ್ಲೆ ನಿಕಲೆಗೆ ತುನಾಗ ಈ ಸಲ ಈ ಸೀಸನ್ದ ಬಿಗ್ ಬಾಸ್ ನಿಕಲೆಗೆ ಎಂಚ ಫೀಲ್ ಆವೊಂದುಂಡು ಐ ಫೀಲಿಂಗ್ ಹ್ಯಾಪಿ ಅಥವಾ ನಿಕಲೆಗ್ಲ ಎನ್ನ ಲೆಕ್ಕನೆ ಲಡಾಯನಾಗ ಫುಲ್ ಆಂಗ್ಸೈಟಿ ಫೀಲಿಂಗ್ ನಿಕಲೆಗ್ಲ ಆವೊಂದಿತ್ತುಂಡ ಅಥವಾ ಕೆಲವರಿಗೆ ಲಡಾಯನಾಗ ಮಸ್ತ್ ಇಂಟ್ರೆಸ್ಟಿಂಗ್ ಉಪ್ಪುಂಡು ಲಡಾಯ್ ಆವೊಂದುಂಡು ವೆರಿ ಗುಡ್ ಅಂದೆಲ್ಲ ಫೀಲ್ ಆಪುಂಡು ಹಂಚಿನ ಫೀಲಿಂಗ್ ಉಂಡ ಅಥವಾ ಬೇತೆದಾದ ಫೀಲಿಂಗ್ ಉಂಡು ಕಮೆಂಟ್ ಮನ್ಪಲೆ ಅಥವಾಗೆ ಎಂಕ್ ದಾದ ಅಂದೇ ಬತ್ತಿಜಿ ಬಾಯ್ಗು ಸೊ ಅಥವಾ ಓಕೆ ಅಂಚ ದಾದ ಫೀಲಿಂಗ್ ಉಂಡಂದು ಕಮೆಂಟ್ ಮಲ್ತು ಪನ್ನೆ ಐ ಡೋಂಟ್ ನೋ ದಾಯ್ ಬಿಗ್ ಬಾಸ್ ಬಗ್ಗೆ ಪಾತೇರಿ ಅಂದು ಪಾತೇರಿಗಾನ್ ಫೀಲ್ ಅಂಡ್ ಪಾತೇರಿ ಎನಿವೇಸ್ ಇನ್ನು ಸಂಡೇ ಅತ್ತೆ ಸಂಡೇ ದೂರಾಂಡಲ ಪೋಪುನ ಪ್ಲ್ಯಾನ್ಸ್ ಬೇತೆ ದೂರಾಂಡಲ ಇತ್ತನ ಯಾನವೇನು ಶೇರ್ ಮನ್ಫೆ ತನಿಷ್ನ ಶೂಸ್ ದೆತ್ತೊನರೇ ಉಂಡು ಆಫ್ ಕೋರ್ಸ್ ಬೊಕ್ಕ ಬೇತೆ ಗೊತ್ತುಜಿ ದಟ್ ಡಿಪೆಂಡ್ಸ್ ಆನ್ ಮೈ ಹಸ್ಬೆಂಡ್ ಆರು ದೂರಲ್ಲಿ ಎತ್ತೊಂದು ಪೋಪಿರಾರ್ನ ಪಿರಾವ್ರದ್ದು ಇಂಕುಲ್ ಬೀಲದ ಲೆಕ್ಕ ಪೋಪುನು ಪೋಂಡ ಶೇರ್ ಖಂಡಿತವಾಗ್ಲೂ ಮಾಡ್ತೀನಿ ಆಯಿತಾ ಏನು ಯೋಚನೆ ಮಾಡಬೇಡಿ ಬೊಕ್ಕ ಬೇತೆ ದಾಲೆಜ್ಜಿ ವಿಡಿಯೋನ ಶೇರ್ ಮನ್ಪಲೆ ಇಷ್ಟ ಆಡ ಲೈಕ್ ಮನ್ಪಲೆ ಬೊಕ್ಕ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜೋಡ ಸಬ್ಸ್ಕ್ರೈಬ್ ಮಲ್ತನೆ ನಮ್ಮ ಮಾತ ವೀಡಿಯೋಸ್ಲ ಮಿಸ್ ಮಲ್ಪಂದೆ ನಿಕುಲ್ ತೋಲಿ ಸೊ ಅಂಚಾದ ಸಬ್ಸ್ಕ್ರೈಬ್ ಮನ್ಪಲೆ ಶೇರ್ ಮಲ್ತಾಡ ಇಂಕ್ ಮಸ್ತ್ ಮೋಟಿವೇಶನ್ ತಿಕ್ಕೊಂಡು ನನಾತು ವೀಡಿಯೋಸ್ ಮಲ್ತೊಂದು ಪೋಪೆ ಲೈಕ್ ಮಲ್ತಾಡಲ್ಲ ಇಂಕ ಮೋಟಿವೇಶನ್ ತಿಕ್ಕೊಂಡು ಹೆಂಗೆ ಗೊತ್ತಾಪುಂಡು ಓಕೆ ಈ ವಿಡಿಯೋ ಮಸ್ತ್ ಜಾಸ್ತಿ ಇಷ್ಟ ಆತನ ಅಂಚಾದಿ ಅನಿಂಚಿನಾನೇ ಕಂಟೆಂಟ್ ಮಲ್ತೊಂದು ಪೋಪೆ ಹೆಂಗೆ ಗೊತ್ತಾಪುಂಡು ಐಗೋಸ್ಕರ ಇಷ್ಟ ಆಯ್ನ ವೀಡಿಯೋ ಲೈಕ್ ಮನ್ಪಲೆ ಫೋರ್ಸ್ ಇಜ್ಜಿ ಪೂರೆಕ್ಲ ಲೈಕ್ ಮನ್ಪಲೆ ಅಂದ್ರೆ ಈ ವಿಡಿಯೋ ಇಷ್ಟ ಆಣ ಲೈಕ್ ಮನ್ಪಲೆ ಓಕೆನಾ ഞാനിത് ಒಂಚೂರು ಪಿದಾಯಿ ಒಪ್ಪೆ ಒಂಚೂರು ರೆಸ್ಟ್ ಎತ್ತೊನ್ವೆ ಹಿಂಗೆ ಜ್ಯೂಸ್ ಪರ್ಕಾನ್ ಫೀಲ್ ಅವನುಂಡು ಯಾನ್ ಮುಲ್ಕ ಫೈನಲಿ ಕಾಸು ನೆಕ್ಕಾಡ್ದಿಂಚಿ ನಾಡೊಂದುಲ್ಲ ಯಾನು ಕಾಸು ತೆತ್ತದೀತೆ ಓಲ್ದೀತೆ ಅನ್ಕೊತ್ತುಜಿ ಕಾಸು ನೀಡಿ ನಾಡು ಟೇಬಲ್ ಡೇ ಉಂಡು ನೀಕುಲ್ ನಾಡ್ದು ಕೊನಿ ಥ್ಯಾಂಕ್ ಯು ಸೋ ಮಚ್ ಇಲ್ಲಿಯ ಬಾಟಲ್ ಯಾವ ಬಾಲೆ ನಿಂಗೆ ಇಲ್ಲ ನನಗೆ ಮಾತ್ರ ಓಕೆ ಪರ್ಸಡ್ 50 ರೂಪೀಸ್ ಉಂಡು ಕಣ ಗೋಲ್ಡನ್ ಪರ್ಸಡ್ ಓಲ್ ಉಂಡು ಗೊತ್ತುಂಡ ಕೇನ್ ಐ ಯು ಮ್ಯಾಡ್ 40 ದನೇ ಕನ ಗೋಲ್ಡನ್ ಪರ್ಸ್ ಉಂಡು ನಿನ್ನ ಬುಕ್ಸ್ ಇತ್ತಿನ ಕಬಟ್ಟು ಗೋಲ್ಡನ್ ಪರ್ಸಡ್ 50 ಉಂಡು ಒಂದು 20 ರೂಪೀಸ್ ದಿನ ఒక ವಾಲ್ಯೂಮ್ ಕಡಿಮೆ ಕೊಡು ಜ್ಯೂಸ್ ಕುಡಿಯುವಂತಹ ಸಮಯ ನನ್ನ ಮುಖ ಕಾಣಿಸ್ತಾ ಇಲ್ಲ ಯಾಕೆಂದರೆ ಫುಲ್ ಬೆಳಕು ಇದು ಯಾರು ನನ್ನ ಪಕ್ಕದಲ್ಲಿ ಇರುವವ ಯಾರು ಇದು ಯಾರು ತಮ್ಮ ಬಟ್ಟೆ ತೋರಿಸಿ ಬಟ್ಟೆಯಲ್ಲಿ ಫುಲ್ಲು ಕೊಳೆ ಉಂಟಾಯ್ತಾ ಲಾಗ ಹಾಕಿದ್ದು ಯಾರೊಟ್ಟಿಗೆ ಇವತ್ತು ಯಾರು ಬಂದಿದ್ರು ಮದುವೆಗೆ ಏರ್ ಬೈದಿದ್ದೆ ಫ್ರೆಂಡಾ ಬಲೆ ಫ್ರೆಂಡಾ ಕ್ಲಾಸ್ದ ಫ್ರೆಂಡಾ ಟ್ಯೂಷನ್ ಬರ್ಪೇನಾ ಡ್ಯಾನ್ಸ್ ಕ್ಲಾಸ್ ಬರ್ಪೇನಾ ಆಯ್ತು ಪೂರ ಪೋಪುಜೆ ಡ್ಯಾನ್ಸ್ ಕ್ಲಾಸ್ಗೂ ಬೊಕ್ಕ ನಿಕುಲೆ ನೋಚಿ ಪಂಡಿನಿ ಅದು ಫ್ರೆಂಡ್ ಪಂಡ ದಾದಾ ಈಸ್ ಯೋರ್ ಫ್ರೆಂಡ್ ವಂಶಿ ದಾದಾ ಓಡಿರಿ ಅತೀತೆ ಏನಾಡ ರಿವರ್ಸ್ ಕೆಂಡ ಹೆಂಗೆ ಗೊತ್ತು ಜಮ್ಮ ಪಲ್ಲೆ ಎಂಕುಲ ಕರೆಕ್ಟ್ ಅದು ಪನರೆ ಗೊತ್ತುಜಿ ಬಟ್ ಐ ಥಿಂಕ್ ಈಸ್ ಯೋರ್ ರಿಲೇಟಿವ್
ಗ್ರೇಟ್. ಡ್ಯಾಡ್ ಒಳ್ಳೆರತ್ತೆ, ಡ್ಯಾಡನ ಸಿಸ್ಟರ್ನ ಮಗೆ, ಕಸಿನ್ ಸಿಸ್ಟರ್ನ ಮಗೆ. ಸೊ ದಟ್ ಮೀನ್ಸ್ ನನ್ನ ಹಸ್ಬೆಂಡ್ನ ಕಸಿನ್ ಸಿಸ್ಟರ್ನ ಮಗೆ ವಂಶಿ ಪಂಡೆ ತನಿಷಿಗೆ ಮಸ್ತ್ ಇಷ್ಟ. ಬಟ್ ವಂಶಿ ತನಿಷಿಗೆ ದಾದಾ ಅವಳು ಎಕ್ಸಾಕ್ಟ್ ಅದ ಹೆಂಗೆ ಗೊತ್ತು? ಯು ಟೆಲ್ ಮಿ, ಓಕೆ? ಯು ಗೈಸ್ ಟೆಲ್ ಮಿ ಇನ್ ದ ಕಾಮೆಂಟ್ ಸೆಕ್ಷನ್. ಎನ್ನ ಬರೀಟ್ ಮೊಕಲ್ ನೋಂಜಿ ವಾಯ್ಸ್ ಬರೋಣ ಅಂತ ಬೇರೆ ಬೇಕು ಕ್ಯಾಮರಾ ನಾನು ಸರಿ ತೋಜೊಂದಿಜ್ಜಿ ಬಟ್ ಆನೆಲ್ಲ ವೀಡಿಯೋ ಮಾಡ್ಕೊಂಡಿಲ್ಲ. ಪೋಕನ ಜ್ಯೂಸ್ ನಾನು ಇತ್ತೆ ಪಾತೆ ಇತ್ತೇನೆ ಎಡಿಟ್ ಮಾಡ್ತಿದ್ದು ಪಾಡ್ದು ಗುಂಡ ಏಟ್ ಶೋ ಕುಂಪುಡ ಅಂತ ಅಣ್ಣ ನಾನು ಸಡನ್ ಆಗಿ ಪಾಡ್ರೆ ಇಜ್ಜಿ ಪ್ರಾಮಿಸ್ ಮಾಡ್ತಿದ್ದೆ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೆ ಜ್ಯೂಸ್ ಕನ ಕಾಸ್ದೆತ್ತಿದ್ದು ಕೋಕಾವಾ ನಾನು ಪರ್ಪೂಜಿ ಪೂರ ಎಂಚ ಕೂಲ್ ಡ್ರಿಂಕ್ಸ್ ಪೂರ ಸ್ಪ್ರೈಟ್ ಕೋಕ್ ಅವು ಉಂಡು ಪೂರ ಪರ್ಪೂಜಿ. ಬಟ್ ಇನ್ನಿ ಪಿದೈ ಪೋದ್ ಬರ್ತದೆ ಫುಲ್ ದಾದಾ ಅವನು ಪಂಡ ಬಾಜಲ ಅವನು ವಾಲ್ಯೂಮ್ ಕಡಿಮೆ ಕೊರು ತನೀಶ್. ಸೀರಿಯಸ್ಲಿ ಮಸ್ತ್ ಬಾಜಲ ಅವನು ಅಂಚ ಐ ಥಿಂಕ್ ಐ ಹ್ಯಾವ್ ಟು ಡ್ರಿಂಕ್ ಇಟ್. ಬಚ್ಚದ ವೈಟ್ ಶರ್ಟ್ಲ ಗ್ರೀನ್ ಪ್ಯಾಂಟ್ಲ ಮೀಲ ಸೀದಾ ಓಕೆ ಆ್ಯಂಡ್ ಮೀಲ ಕಾಸ್ ಬಾಯ್ ಪತ್ತಾರೆ ಮ್ಯಾಥ್ಸ್ ನೋಟ್ಸ್. I think Canada dad alla popal you complete your maths notes. Dada. Yana. Poda. Dura pod. Dura pod. No, you go first. No, I'm not going. Ee poya. Bale. ಈಗ ಟೈರ್ಡ್ ಆಗ್ತೀನಿ ಈ ಎಕ್ಕಾಡ್ ಚಿಕ್ಕೊಂಡು ಟಿ ವಿ ತೆಗೆದು ಟೈಮ್ಸ್ ಪಾಸ್ ಮಾಡ್ಕೊಂಡಿಲ್ಲ ಕಾಸು ತಕ್ಕರೆ ಬಲ್ಲಿ ಅವೇ ಪಣ್ಣಿ ಬೊಕ್ಕ ಯಾಂದಾದ ಮಾಡ್ತೊಂದಿದ್ದೆ ಈಗ ಮಲ್ತೊಂದಿರ್ತೀನಿ ನಾನೇ ಪಣ್ಣಿ ಟಿವಿ ತೋರ್ಚಿ 8 ಗಂಟೆ ಓಕೆ 3:10 ಅಂತ 3:25 ನಿಯರ್ ಯು ಹ್ಯಾವ್ 20 minutes 15 minutes ಚಲೋ ಒಂದು ಕೆಲಸ ಮಾಡ್ಕೊ ನೋಟ್ಸ್ ಕಂಪ್ಲೀಟ್ ಮಾಡಿದ್ದೆ ಅಟ್ಲೀಸ್ಟ್ ಒಂದು 30 minutes ಓಕೆ ಕರೆಕ್ಟ್ 3:30ಗೆ ಹೋಯ್ತೆ 3:10 ಅವತ್ತುಲ ಮಲ್ಲ ಮುಳ್ಳಿ 6ಗೆ ಬಂದಲ್ಲ 3:30 ಪ್ಲೀಸ್ ತನೇಶ್ ಈ ಬಾಡಿ ಆಟೆ ಫೋನಾಗನೆ 10 minutes ಸಾಕು ನಮ್ಮೋನು ಎಡಿ ಚಲೋ ನೋಸ್ ಕಲ್ಪ ಪೂರಲ್ಲ ದಾದಾ 20 minutes ಟೈಮ್ ಕೊರ್ಪೆ ಒಂದು ಟೈಮ್ ಎಕ್ಸ್ಕ್ಲೂಡ್ ಆಪುಂಡಿತ್ತೆ ಪೋದು ಬತ್ತಿನ ಅಂತ ಟೈಮ್ ಗೋಲ್ಡನ್ ಪರ್ಸಿಡ್ ಉಂಡಾವಾ ಓಕೆ ಈ ವಿಡಿಯೋಲ್ಲ ಇಡೆಗೆ ಎಂಡ್ ಮಲ್ಪೆ ಅದು ದಯಪಣ್ಣ ಮಸ್ತ್ ಮಲ್ಲಾಣ್ಣ ನಿಕ್ಕಲೆಗ್ಲ ಬೋರ್ ಆಪುಂಡು ನಿಕ್ಕಲ್ಲ ಡೇಟ್ ಎಲ್ಲ ವೇಸ್ಟ್ ಆಪುಂಡು ನಿಕ್ಕುಲ ಬೇತಕಲ್ನ ವೀಡಿಯೋಸ್ ಪೂರ ತೂಡತ್ತೆ ಇದು ಕನಸು ನೇರು ಕೊರ್ಪೇರ ಇದು ಕನಸು ನೇರಿಗೆ ಸೊ ಆತೆ ಐಗೋಸ್ಕರ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ದಟ್ಸ್ ಆಲ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನ ಅದು ಬೇಗ ಬೊಕ್ಕೊಂಡು ಪ್ರಸ್ತುತ ಆಯ್ನ ವೈದ್ಯರು ಹಿಟ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಸ್ವೀಟ್ ಆಯ್ನ ಕಮೆಂಟ್ಸ್ ಮಾಡ್ತಾರೆ ಬಾಯ್ ಮಾತೆಲ್ಲ ಟೇಕ್ ಕೇರಾ.